ಮಾತೆಲ್ಲ ಸೌಖ್ಯ ಪಂಗಂಗೆ ಈಗ ನಾನು ಬೈಯರ್ದು ವ್ಲಾಗ್ ಮಾಡ್ತೊಂದಿಲ್ಲ ಆಫೀಸಲ್ದು ರೀಚ್ ಆಯ ಆರಿಸಿಂದ ತುಂಬತ್ತದು ಇಂಕೊಂಚ 5 ಗಂಟೆಗೆ ಬೇಲೆ ಬಿಡ್ಬೋದು ನಾಳೆಲ್ಲ ಬರ್ತಿస్తున్నాಗ 5:30 ಆಗ್ತದೆ ಬಿಕಾಸ್ ಆಫ್ ಪಾರ್ಕಿಂಗ್ ತಿಪ್ಪು ಮುಲ್ಪ ಅಂಚಾದು ಸೊ ನಾನು ಇಷ್ಟ ದಾದ ಆರಿಸಿದ್ದೀನಿ ಬ್ರೌನಿ ಬೋರ್ಡ್ಗೆ ದಾದ ಬೋರ್ಡ್ ಶೂ ಬ್ರೌನಿ ನೋ ಬ್ರೌನಿ ಫಾರ್ ಯು ಈಗ ಲಿಸನ್ ಮನ್ ಪೂಜಾರ್ ಪೂರ ಹೋಮ್ವರ್ಕ್ ಬಂದಾರೇನಿ ಸ್ಕೂಲ್ ವರ್ಕ್ ಪೂರ ಬಂದಾರ ಫಿನಿಶ್ ಬಂದಾರ ಒಂಚೂರು ಗೊತ್ತಾಗ್ತದೆ ಸೊ ಎಲ್ಲರೂ ಬಂದದ ಏರ್ ಬನ್ನಿ ಇಲ್ಲಡ್ ಮನ್ಪ್ಲೇಂದು ಟೀಚರ್ ಹಾಂ ಇದು ಆನ್ಲೈನ್ ಕ್ಲಾಸ್ ಏನು ಹಿಡ್ದ ಹತ್ರ ಪೂರ ಬಾಕಿ ಮಂತ್ ಬರ್ಪೆ ಬರ್ತದೆ ಹೆಂಗೆ ಮನ್ಪರ ಆತ ಬಂಗ ಹಾಕೊಂಡು ಹೇಳ್ಪಂಡ ಕೆಲವೊಂದು ಪುರ ಅಕ್ಲಿ ಟೀಚರ್ ನಕ್ಲಿ ಕಲ್ಪಂಡ ಒಂಚೂರು ಜಾಸ್ತಿ ಮೈಂಡಿಗೆ ಹೋಗ್ಕೊಂಡು ನಮಗೆ ಕಲ್ಪಂಡ ಆತಂದು ಹಾಕೊಂಡು ನಮಗೆ ಗರ್ವನೇ ಬರ್ಬೋದು ಇಂತಂತೂ ಸಖತ್ ಗರ್ವ ಬರ್ಕೊಂಡು ಕಲ್ಪನಾಗ ಒಂಜಿ ಬಣ್ಣಗ ಒಂಜಿ ಮನ್ಪುವೆ ಅಶು ಸೊ ಅಂಚಾದು ಎಣೆ ಆರಿಸು ಒಂಜಿ ಸ್ನ್ಯಾಕ್ಸ್ ಬೋರ್ಡಿಗೆ ಬ್ರೌನಿ ಅಂಚಾದ ಮುರಣಿ ಇಂಚ ಕೇಳಿಲ್ಲ ಪೊಟೆಟೊ ಮುರಣಿ ಇಂಚ ಕಂತಿದ್ದು ಅವಲೇ ಉಂಡು ಮಂತೊಂದು ಉಪ್ಪು ಏನು ಬಟ್ ಏಪಲ ಸ್ವೀಟ್ ಆಪನ್ ಪಂದು ಗಾಡ್ ಬ್ಲೆಸ್ ಯು ಏಪಲ ಸ್ವೀಟ್ದಿಂದ ಮಸ್ತ್ ಸ್ವೀಟ್ ಆಪನ್ ಪಂದು ಏನು ದೀದಿತ್ತೆ ಸೊ ಇನ್ನೀ ಬೇಬಿ ಸಿಟ್ಟಿಂಗ್ಲ ಸರಿ ಕೇಕ್ ತಿಂತೆಗೆ ಅಂಚ ತೂಕ ನಂಜಿ ಬ್ರೌನಿ ಮಂತದ್ದು ಬೊಕ್ಕ ಮೀದು ದೀಪದಿದು ಬೊಕ್ಕ ಇಂಕ್ಲೆಗ್ ಡಿನ್ನರ್ ರೆಡಿ ಮಾಡ್ಕೊಡು ಅಪ್ಜೆ ನಾನು ಆರುಷ್ ಅಂತೂ ಗೊಬ್ಬೊಂದಿತ್ತೆ ಒಂತೆ ಪೊರ್ತು ಹೋಮ್ವರ್ಕ್ ಮನ್ಪು ಪಂಡಾಗ ಒಂಚೂರು ಗೊಬ್ಬು ಮಮ್ಮ ಪಂಡೆ ಸೊ ಒಂಚೂರು ಕೇಕ್ ಆನೆಟ್ಟು ಗೊಬ್ಬಲ ಪಂಡೆ ಏನ ಬೊಕ್ಕ ಏನು ಸ್ವೀಟ್ ಪೊಟೆಟೋನು ಏನು ಓವಂಡದಿ ಒಂದುಲ್ಲೆ ನಿಕ್ಲಿ ಬೋಂಡ ಸ್ಟೀಮ್ ಮನ್ಪುಲಿ ಸ್ಟೀಮ್ ಅಂತ ಒಂಚೂರು ಜ್ಯೂಸಿ ಅದು ಉಪ್ಪುಂಡು ಬಟ್ ಓವಂಡು ಡ್ರೈ ಆಪುಂಡು ಬಟ್ ಬೇಗ ಆಪುಂಡು ಪಂದೆ ಏನು ರಪ್ಪ ಓವಂಡದಿ ಒಂದುಲ್ಲೆ ಒಂಚು 5 minutes ಆಪುಂಡು ಹೇಗದ್ನಿ ಅಂದ ಥ್ಯಾಂಕ್ ಯು ಬಂಡಾರ ಇದು ಹೇಗೆ ಆಯ್ಷಾಗೆ ಥ್ಯಾಂಕ್ ಯು ಪಂಡರೆ ಕೇಕ್ ತಿಂದಾರ ಏಟು ಕೇಕ್ ತಿಂದಾರ ಬಿಗ್ ತಿಂದಾರ ಅಪ್ಪ ನಾನು ಇತ್ತೆ ಕೇಕ್ ಇಜ್ಜಿ ಬ್ರೌನಿ ಬಿಡ ಓಕೆ ಹೋಮ್ವರ್ಕ್ ಮಾಡ್ಬಿಡು ಬೇಗ ಆರುಷು ಏತ್ ಕ್ಲೀನ್ ಮಂತನೆಲ್ಲ ಟಾಯ್ಸ್ನಂತೂ ಪೂರದಿತ್ತು ಪಾಡುವೆ ಸೊ ಕ್ಲೀನ್ ಮಾಡ್ಪುಲ ಈಗ ಹೋಮ್ವರ್ಕ್ ಮಾಡಿ ಬರೋದು ಪನ್ನೆಕು ಒಂದೊಂಜಿ ತಿತ್ತು ಕ್ಲೀನ್ ಮಾಡ್ತಂತೆ ಈತು ದೂರದ ಮನ್ಪುಡು ಈತು ದೂರ ಮನ್ಪುಡು ಮೂಲೆ ಮನ್ಪುಡು ಕೈತಲ್ಲ ಫೈಲ್ ನಂಗೆ ಎಸ್ ಟೀಚರ್ ಮನ್ಪುಡು ಬಂತೀರಾ ನಾನಂತೂ ಪನ್ಪುನನೆ ಬೊರ್ಚಿ ಹೋಮ್ವರ್ಕ್ ಅಂದು ಒಂಚಿ 3 to 4 pages ಕೊಡ್ತಿತ್ತೇರು ಬೊಕ್ಕ ಕ್ಲಾಸ್ ವರ್ಕ್ಲ ಪೆಂಡಿಂಗ್ ಇತ್ತಂಡ ಅವೇ ಅಂತೂ ಮಸ್ತ್ ಉಪ್ಪುಂಡು ಬಿಕಾಸ್ ಆನ್ಲೈನ್ ಕ್ಲಾಸ್ ಏನು ಇರ್ದ ಹತ್ರ ಜೋಕ್ಲೆ ಮಂಡೆಗ್ಲ ಪೂಜಿ ಸರಿ ಇರ್ತದೆ ಬಣ್ಣ ಅಫ್ಕೋರ್ಸ್ ಜೋಕ್ಲು ಕುಲ್ಲುನ್ಲ ಇಜ್ಜೇರು ಆನ್ಲೈನ್ ಕುಲ್ಲುಂಡಲ್ಲ ಮಸ್ತ್ ಪೊರ್ತು ಆ್ಯಕ್ಟಿವ್ ಆದ ಪೂಜೆರು ಒಂಚಿ ಅಂಚಿ ಇಂಚಿ ಮಂಡೆ ಉಪ್ಪುಂಡು ತಲೆ ಒಂದು ಡ್ರಾಯಿಂಗ್ ಮಂತದ್ದು ಕಂತದೆ ದಾದಾಂಡಲ ಒಂಜಿ ಮಂತೊಂದು ಉಪ್ಪು ಈವೆನ್ ಪೇಪರ್ ಡಾವಡು ಪೂರ ಇಟ್ಲ ಬಣ್ಣ ಅವೇನ ಕೇನ್ನ ಪೇಷನ್ಸ್ಲ ಪೂಜೆ ಸೊ ಇಂಕ್ಲ ಐನಾತು ಬೇಗ ಸ್ಕೂಲ್ ಸ್ಟಾರ್ಟ್ ಆವಡ್ ಪಂದಿಯ ನಿನ್ನೆ ಒಂದುಲ್ಲೆ ಮೇಟ್ ಸ್ಕೂಲ್ ಸ್ಟಾರ್ಟ್ ಪಂದ್ ಪನೊಂದುಲ್ಲೆರ್ ತೂಕದಾದ ಆಪುಂಡು ಪಂದ್ ಎಲ್ಲ ವೆಯ್ಟ್ ಮಂತೊಂದುಲ್ಲೆ ದಾಯಪಂಡ ಪೂರ ಸರಿ ಆವೊಂದುಂಡು ಬಹರೇನಡು ಸರಿ ಆಪುಂಡು ಪಂದ್ ಎನ್ನಿದೆಯನ ಸೊ ಪೂರ ಸರಿ ಆಂಡ ಸ್ಕೂಲ್ ಪೂರ ಸ್ಟಾರ್ಟ್ ಆಪುಂಡು ನಾನೈತೆ ಪೊಟೆಟೊ ಎಂಪಂಡೈತೆ ಡ್ರೈ ಆಪುಂಡು ಬಂತುಲೆ ಇಂಚ ಡ್ರೈ ಆತುಂಡು ಅವೇ ಸ್ಟೀಮ್ ಮಂತುಂಡ ಶೋಕುಡೆ ಜ್ಯೂಸಿ ಆದುಪ್ಪುಂಡು ಇಂದೆನ್ ಯಾನ್ ಮಿಕ್ಸಿ ಗ್ರೈಂಡ್ ಪಾಡೊಂದುಲ್ಲೆ ಇಂದೆನ್ ಯಾನ್ ಪಂಡ ಬೇತೆ ಮನ್ಪುಜಿ ಜಸ್ಟ್ ಪೂರ ಒಂಜೆಟೆ ಪಾಡ್ದು ಗ್ರೈಂಡ್ ಮನ್ಪುನು ನನ್ನ ಎಗ್ ಬೊಕ್ಕ ಪೀನಟ್ ಬಟರ್ ಬೊಕ್ಕ ಚಾಕ್ಲೇಟ್ ಪೌಡರ್ ಆತೇನು ಪಾಡ್ದು ಬೊಕ್ಕ ಈತೆ ಯಾನ್ ಬ್ರೌನ್ ಶುಗರ್ ಪಾಡೊಂದುಲ್ಲೆ ಜಾಸ್ತಿ ಪಾಡೊಂದಿಜ್ಜಿ ಒಂದು ಮಸ್ತ್ ಸ್ವೀಟ್ ಮನ್ಪುಡು ಪಂದಿಜ್ಜಿ ದಯಪಂಡ ಯಾನ್ ಪೀನಟ್ ಬಟರ್ ಪಾಡುವೆತ ಆಯ್ತು ಒಂಜಿ ಡಿಫ್ರೆಂಟ್ ಟೇಸ್ಟ್ ಬರ್ಪುಂಡು ಟೆಕ್ಸ್ಚರ್ಲ ಶೋಕು ಬರ್ಪುಂಡು ಸೊ ಶುಗರ್ ಜಾಸ್ತಿ ಪಾಡೋಡು ಪಂದಿಜ್ಜಿ ಮಸ್ತ್ ಎರೆಗಣ ಮಸ್ತ್ ಸ್ವೀಟ್ ಬೋರ್ಡ್ ಪಂದಿತ್ತು ನಂಡ ಸ್ವೀಟ್ ಜಾಸ್ತಿ ಪಾಡೋಲಿ ಬಟ್ ಜೋಕ್ಲೆಗ್ ಶುಗರ್ ಅವಾಯ್ಡ್ ಮಂತನ ಬೆಟರ್ ಪಂದೆ ಎನ್ನುವೇನ ಬಟ್ ಆರುಷ್ ಅಂತೂ ಇತ್ತೆ ಪನ್ಪುನೆನೆ ಬೋರ್ಚಿ ಮಸ್ತ್ ಸ್ವೀಟ್ ಕ್ರೇವಿಂಗ್ ಆಪುಂಡ ಈಗ ಪ್ರತಿ ಸಲ ಇಂಕ ಸ್ವೀಟ್ ಬೋರ್ಡ್ ಮಮ್ಮ ಕೇಕ್ ಬೋರ್ಡು ಅಂಚ ಕೆನೊಂದು ಉಪ್ಪೆ
ಯಾನ್ ಆಯ್ನದು ಇಲ್ಲಡೆ ಹೆಲ್ತಿ ಅದು ಇಂಚ ಮನ್ಪರ ಟ್ರೈ ಮನ್ಪುವೆನ್ ದಾಯೆಪಂಡ ಎಂಜಾಯ್ಮೆಂಟ್ ತಿನ್ಪೆ ಆಯ್ ಗೊತ್ತುಪ್ಪುಂಡು ಅವು ಸ್ವೀಟ್ ಇಚ್ಚಿಂದು ಬಟ್ ಅವು ಕೇಕ್ ಬಂದು ಗೊತ್ತುಪ್ಪುಂಡು ಹೆಲ್ತಿ ವೇಟ್ ಚಾಕ್ಲೇಟ್ ಪೌಡರ್ ಪೂರ ಪಾಡ್ದು ಯಾನ್ ಮಂತ್ ಕೊರ್ಪೆಯನ್ ಸೊ ಅವೇನು ಇಷ್ಟ ಮನ್ಪುವೆ ತಿನ್ಪೆ ಇಷ್ಟ ಮನ್ಪುವೆ ಅಟ್ಲೀಸ್ಟ್ ಆಯ್ನ ಕ್ರೇವಿಂಗ್ ಕಮ್ಮಿ ಆಪುಂಡು ಪಂದ್ ಬಟ್ ಔಟ್ಸೈಡ್ ಪೋಂಡಂತೂ ನಮಕ್ ಕಂಟ್ರೋಲ್ ಮನ್ಪೆರ ಆಪುಜಿ ಆಯೆ ತಿನ್ಪೇನೆ ದಾದಾನೆಲ್ಲ ಚಾಕ್ಲೇಟ್ಸ್ ಆವಡು ಐಸ್ ಕ್ರೀಮ್ ಆವಡು ಅತ್ತನ ಎಂಚಿನನೆಲ್ಲ ಬೋಡು ಪಂದದು ಮಂತ್ ತಿನ್ಪೆ ಇರತ್ತ ಆತ ದಪ್ಪ ಕಡೆದು ಪಾಡೋಡು ಪಂಡ ತಿಕ್ಕಾದಿತ್ತನಾಂಡ ಎಡ್ಡೆ ಬರ್ಪುಂಡು ತುಲೇತ್ ಶೋಕ್ ಬೈದನ್ ಪಂಡು ಲೈಟ್ಲ ಫುಲ್ ಒಂಜಿ 15 to 20 ಮಿನಿಟ್ಸ್ ತಿನ್ನಾಂಡ ಶೋಕ್ ಆದ್ ಬರ್ಪುಂಡು ತುಲೇತ್ ಶೋಕ್ ಬೈದನ್ ಪಂದ್ ಲಾಸ್ಟ್ ಟೈಮ್ ಇನ್ಸ್ಟಾಗ್ರಾಮ್ಡ್ ಯಾನ್ ಪೋಸ್ಟ್ ಪಾಡ್ದುಪ್ಪುನಾಗ ಮಸ್ತ್ ಜನ ಕೇಂಡರ್ ಒಂದಿತ್ತ ರೆಸಿಪಿ ಬಟ್ ಯಾನ ಶೇರ್ ಮಂತಿಜ್ಜಂಡು ಮಸ್ತ್ ಸಮಯ ಆದಿತ್ತಂಡು ಬಟ್ ಫೈನಲಿ ಶೇರ್ ಮಂತದೆ ತೂಲೆ ಇಂದು ಮಾತ್ರ ಅತ್ತು ಅವಕಾಡೋಡ್ಲ ಬ್ರೌನಿ ಮನ್ಪೆರ ಆಪುಂಡು ಅವಲ ಸಕ್ಕದ ಟೇಸ್ಟಿ ಉಪ್ಪುಂಡು ಕ್ರೀಮಿ ಆದ್ ಸಕ್ಕತ್ ಉಪ್ಪುಂಡು ತುಲೇತ್ ಸಾಫ್ಟ್ ಆದ್ ಬೈದನ್ ಪಂದ್ ನಿಕ್ಲೆಗ್ ಇಂದೆಕ್ ಐಸ್ ಕ್ರೀಮ್ ಪಾಡ್ದೆಲ್ಲ ತಿನ್ನೊಲಿ ಅವಂತೂ ಸೂಪರ್ ಆಪುಂಡು ನೆತ್ತೊಟ್ಟಿಗೆ ಐಸ್ ಕ್ರೀಮ್ ಕಾಂಬಿನೇಷನ್ ಬಟ್ ಜೋಕ್ಲೆಗಾಂಡ ಜಸ್ಟ್ ಇತ್ತೆ ಕೊರ್ನ ಬೆಟರ್ ಪಂದ್ ಯಾನ್ ಎನ್ನುವೆ ಇಂದೆಕ್ ಮೈದಾ ಆಟ ಒವೆ ಫ್ಲೋರ್ ಪಾಡ್ದಿಜ್ಜಿ ಜಸ್ಟ್ ಸ್ವೀಟ್ ಪೊಟೆಟೋದ ರೆಸಿಪಿ ಒಂದು ಎಲ್ಲ ಟೇಸ್ಟ್ ಮಂತೆ ಸಕ್ಕತ್ ಆದಿತ್ತು ನೆಂಕ್ಲ ಮಸ್ತ್ ಇಷ್ಟ ಆಂಡದು ನೆಕ್ಸ್ಟ್ ಟೈಮ್ ಯಾನ ಅವಕಾಡೋ ಬ್ರೌನಿ ಟ್ರೈ ಮನ್ಪುವೆ ಬೊಕ ಏನ ರಾಗಿ ಬ್ರೌನಿ ಮಂತಿತ್ತೆ ಅವಲ ಸಕ್ಕತ್ ಆದಿತ್ತು ರಾಗಿ ಬ್ರೌನಿ ಡೇಟ್ಸ್ ಪಾಡ್ದು ಮನ್ಪುನ ಅರಶುಗವು ಸಕ್ಕತ್ ಇಷ್ಟ ಅವಲ ನೆಕ್ಸ್ಟ್ ಟೈಮ್ ಯಾನ ವ್ಲಾಗ್ ಶೇರ್ ಮನ್ಪುವೆ finish பண்ணிட்டு first ஜூஸ் போடு ஆரஞ்சு ஜூஸ் போடு இருக்கு good boy ओ मम्मा वो बन पर रे यार now yes very good orange juice ಪರಡು ಆರುಷ್ ಪನೊಂದುಲ್ಲೆ ಮಮ ಈರ್ ದಾದ ಕೊರ್ನಲ ಯಾನ್ ಎಸ್ ಪನ್ಪೆ ಪಂದ್ ದಾಯಕ್ ಪನೊಂದುಲ್ಲೆ ಪಂಡ ಒಂಜನೆ ತಾಯಿಗ್ ಕೇಕ್ ಮಂತ್ ಕೊಡ್ತಿನ ಖುಷಿಟ್ ಬೊಕೊಂಜಾದ ಪಂಡ ಆರೆಂಜ್ ಇತ್ತೀಚೆಗ್ ತಿನ್ನೊಂದಿತ್ತೆ ಆರೆಂಜ್ ಮಸ್ತ್ ಎಡ್ಡೆ ಪಂಡ ವೈಟಮಿನ್ ಸಿಗ್ ಚೋಕ್ಲೆಗ್ ನಮಕ್ ಈ ಸಪ್ಲಿಮೆಂಟ್ಸ್ ಪೂರ ಕೊರುಡೊಂದೆ ಇಜ್ಜಿ ಜಸ್ಟ್ ಅಕ್ಲ ಒಂಜಿ ಆರೆಂಜ್ ಜ್ಯೂಸ್ ಆವಡ್ ಆರೆಂಜ್ ತಿಂದೇರ್ನ ಫ್ರೂಟ್ಸ್ ಪೂರ ತಿಂದೇರ್ನ ಎಡ್ಡೆ ಆ್ಯಕ್ಚುಲಿ ಆಗ್ ಐರನ್ ಮಸ್ತ್ ಕಮ್ಮಿ ಬರೋಂದಿತ್ತಂಡೆ ಏಪಲ ಟೆಸ್ಟ್ ಮನ್ಪುನಾಗ ಬಟ್ ಇತ್ತೇನು ಪಾಲಕ್ ಆಗ ಪನ್ನೀರ್ ಇಷ್ಟ ಸೊ ಅಂಚಾದ ಪಾಲಕ್ ಪನ್ನೀರ್ ಆವಡ್ ಅತನ ಪಾಲಕ್ ಚಿಕನ್ ಅಂಚಿನ ಪೂರ ಮಂತ್ ಕೊರ್ಪುನಿಯಾನು ಸೊ ಅಂಚಾದ ಲಾಸ್ಟ್ ಟೈಮ್ ಚೆಕ್ ಮನ್ಪುನಾಗ ಪರ್ಫೆಕ್ಟ್ ಆದಿತ್ತು ಡಾಕ್ಟರ್ಲ ಪಂಡೇರು ಸರಿ ಉಂಡು ದಾಲ ತೊಂದರೆ ಇಜ್ಜಿ ಪ್ರತಿ ಒಂಜಿಲ ಓಕೆ ಇಂದ ಸೊ ಇಂಚ ಪೂರ ಏನು ಮಂತ್ ಕೊರ್ರೆ ಟ್ರೈ ಮನ್ಪುವೆ ಆಯ್ಗೆ ಹೆಲ್ದಿ ಅದು ಆಯ್ಗೆ ಫಸ್ಟ್ ಇಷ್ಟ ಒಂದಿತ್ತು ಬಟ್ ಕೆಲವು ಆರೆಂಜ್ ಪುಳಿ ಇತ್ತು ನಾಯಿ ಬರ್ಪುಜಿ ಬಟ್ ಒಂದು ಸ್ವೀಟ್ ಆದಿತ್ತು ಸೊ ಅಂಚಾದ ಪರಿಯೇ ಖುಷಿ ಆಪುಂಡು ಜೋಕುಲ್ ದಾದಾಂಡ ಹೆಲ್ತಿ ಆದ್ ಪಂಡ ಫ್ರೂಟ್ಸ್ ಆವಡ್ ವೆಜಿಟೇಬಲ್ಸ್ ಆವಡ್ ಪೂರ ತಿಂದೇರ್ಂಡ ನಮ್ಮ ಇತ್ತೇರ್ದೆ ಹೆಲ್ತಿ ಆದ್ ಟೇಸ್ಟಿ ಆದ್ ಮಂತ್ ಕೊರ್ಂಡ ಅಕ್ಲೆಗ್ಲ ಇಷ್ಟ ಆಪುಂಡು ನೆಕ್ಸ್ಟ್ ಅಕ್ಲ್ ತಿನ್ಪೆರವೆನ್ ಇವೆನ್ ಯಾನ್ಲ ಮೆಗ್ಗೆಲ ಆತೆ ಎಂಕಲ್ ದೊಂಬು ವೆಜಿಟೇಬಲ್ಸ್ ತಿನ್ನೊಂದಿಜ್ಜನ್ ಬಿಕಾಸ್ ಎಂಕಲ್ನೆಲ್ಲ ಡೈಲಿ ಫಿಶ್ ತುಲೆ ಆರಶು ಫುಲ್ ಖಾಲಿ ಮಂತೊಂದಿತ್ತೆ ಮಂತ್ ಕೊರಿ ಎಂಕ್ ಪ್ಲೇಟ್ ಎಂಕ್ ಖುಷಿ ಆಂಡ್ ತೂದು ಯಾನೇನಿ ಕ್ಯಾರೆಟ್ ಚಪಾತಿ ಮಂತೊಂದುಲ್ಲ ಯಾನ್ ಟ್ರೈ ಮಂತೊಂದು ಪೋಯ್ ದಾದಾಂಡ ರೆಸಿಪೀಸ್ ನ್ಯೂ ಅದು ಮನ್ಪಾರೆ ಲಾಸ್ಟ್ ಟೈಮ್ ಯಾನ್ ಉಂದು ಬೀಟ್ರೂಟ್ದ ಮಂತಿತ್ತೆ ಅವಳ ರೆಡ್ ಅದು ಶೋಕ್ ಉಪ್ಪುಂಡು ಅರಶುಗೆ ಇಷ್ಟ ಆಪುಂಡು ಸೊ ಯಾನೆಂದು ಕ್ಯಾರೆಟ್ ಚಪಾತಿ ಮಂತೊಂದುಲ್ಲೆ ರಾತ್ರಿ ಆ್ಯಕ್ಚುಲಿ ಡಿನ್ನರ್ಗೆ ಎಂಕಲ್ ಮಾತೆರ್ಲ ರೈಸ್ ತಿನ್ಪುನು ಸೊ ಒಂಜೊಂಜಿ ಚಪಾತಿ ಇಪ್ಪಡು ಪಂದಿ ಆ ಮಂತೊಂದುಲ್ಲೆ ಅರಶು ಮಾತ್ರ ಚಪಾತಿಗೆ ಕೊರೊಂದುಲ್ಲೆ ಬಿಕಾಸ್ ಆಯ್ಕೆ ಚಪಾತಿ ಪಂಡ ಮಸ್ತ್ ಫೇವ್ರೇಟ್ ಆಯ್ಕೆ ಏನೊಂದಿತ್ತು ಚಪಾತಿ ಬೊಕ್ಕ ಎಂಕ್ ಮಶ್ರೂಮ್ ಬೋಡು ಮಮ್ಮ ಮಶ್ರೂಮ್ ಮಂಚೂರಿ ಬೋಡು ಅಂತ ಆಯ್ಪಂಡ ಲಾಸ್ಟ್ ಟೈಮ್ ಮುಂಚೆ ಹೋಟೆಲ್ ತಿಂದಿತ್ತ ಸೊ ಅವೇ ಬೋರ್ಡ್ ಪನೊಂದಿತ್ತೆ ಬಟ್ ಮಶ್ರೂಮ್ ಮಂಚೂರಿ ಮಂತೊಂದು ಇಜ್ಜಿ ಆನೇನಿ ಇನಿ ಚೆನ್ನ ಮಸಾಲದ ದಾಂಡ ಡಿಫ್ರೆಂಟ್ ಆದ ಟ್ರೈ ಮನ್ಪುಗ ಪಂದ್ ಚೆನ್ನ ಮಸಾಲದಲ್ಲ ರೆಸಿಪಿ ಯಾನ್ ನಿಕ್ಲಿಗೆ ಶೇರ್ ಮನ್ಪುವೆ ಯಾನ್ ಚೆನ್ನ ಮಸಾಲ ಮಂದದ ಕೊಂಚ ಪ್ಯೂರಿ ಮಂತ್ ಬಾಡ್ದಿತ್ತೆ ಸಕ್ಕತ್ ಟೇಸ್ಟ್ ಬರ್ತಿತ್ತು ಅಂದೆ ಆರೆಂಜ್ ಜ್ಯೂಸ್ ಲಿಸ್ಟ್ ಅಂಡ್ ಬ್ರೌನ್ ಲಿಸ್ಟ್ ಅಂಡೆ ಅಂಡೆ ಜುಜಾ ಗುಡ್ ಬಾಯ್ ಅವೇ ವೆಲ್ಕಮ್ ಆರೋಶ್ ಸಾಂಗ್ ಗೊತ್ತುಂಡೆ ಪಂದ್ರೆ ಪಲ್ಲೆ मीठे मीठे प्यारे प्यारे सभी फलों का राजा बच्चे बूढ़े करे सलाम वेरी गुड बॉय नल्ला उंडा डेट
पूरा लिरिक्स का करे सलाम आलू लड्डू चिक्कू चिक्कू आले दन दन आले जमाले आले गोल गोल चिक्कू యాక్చువల్లీ సాంగ్ బెత్తిన అవుతున్నారు శివ ಶೋ ಕತ್ನಾರ ಶೋ ಯಾನ್ ಆರೋಶ್ನ ವಾಯ್ಸ್ ಪಾಡಿಯ ಬಿಕಾಸ್ ಅಯ್ಯಪ್ಪಂಡೆ ಮಮ್ಮ ಜ್ಯೂಸ್ಲ ಎಂಕ್ ಇಷ್ಟ ಅಂಡು ಎಂಕ್ ಬ್ರೌನಿಲ ಇಷ್ಟ ಅಂಡು ಪಂದು ಖುಷಿ ಆಪಂಡು ದಾದಾನ ನಮ್ಮ ರೆಸಿಪಿ ಟ್ರೈ ಮಂತದು ಅಕ್ಲಿಗೆ ಇಷ್ಟ ಅಂಡು ಪನ್ನಾಗ ఒక ఆయన సాంగ్లా సింగ్ ಮಂತೊಂದಿತ್ತೆ ಆ್ಯಕ್ಚುಲಿ ಸ್ಕೂಲ್ದ ಸಾಂಗ್ ಐಟ್ ಅರ್ಧ ಅರ್ಧ ಬರೋಂದಿತ್ತೆ ಅರ್ಧ ಅರ್ಧ ಬುಡ್ದಿತ್ತೆ ಯಾನಿನಿ ಚೆನ್ನ ಮಸಾಲಾಗ ನೀರುಳ್ಳಿ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಶುಂಠಿ ಬೊಕ್ಕ ಗರಂ ಮಸಾಲ ಬೊಕ್ಕ ಪುಲಾವಿರೆ ಒಂಚೂರು ಪುದೀನ ಬಿಕಾಸ್ ಒಂದು ಆ್ಯಕ್ಚುಲಿ ಆಪ್ಷನಲ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಈತೇನೆ ನಾನು ಫ್ರೈ ಮಂತೊಂದುಲ್ಲೆ ನಿಕ್ ಬುಡನ ಗೋಡಂಬಿಲ ಪಾಡೋಲಿ ಬಟ್ ಗೋಡಂಬಿ ಪಾಡಂದೆಲ್ಲ ಎಡ್ಡೆ ರೆಸಿಪಿ ಒಂದು ದಾಲ ನಿಕ್ಲೆ ಎಕ್ಸ್ಟ್ರಾ ಒಂದು ಪಾಡೋಡು ಪಂದಿಜ್ಜಿ ಭಾರಿ ಶೋಕ ಹಾಕೊಂಡು ದಪ್ಪಣ ಒಂತೆ ತಾರಾಯಿಲ ಪಾಡುವೆ ಅನ್ನಿಕ್ ಕ್ರೀಮಿ ಆದು ಸಖತ್ ಉಪ್ಪುಣದು ನಿಕ್ಲಿಲ್ಲ ಟ್ರೈ ಮಂತೆ ಎಂಕ್ ಕಮೆಂಟ್ ಮನ್ಪ್ಲೆ ಎಂಚೊಂಡು ಪಂದು ಕೆಲವೇರು ಟ್ರೈ ಮಂತದು ಎಂಕ್ ಫೋಟೋಸ್ ಕಟ್ಬಿಡುವರು ಮಸ್ತ್ ಥ್ಯಾಂಕ್ಸ್ ಸೊ ಎಂಕ್ ಒಂಜಿ ಖುಷಿ ಆಪುಂಡು ಓಕೆ ಆ್ಯಂಡ್ ಅದನ್ನು ಮಂತೊಂದುಲ್ಲೆ ಅಕ್ಲಿಗೆ ಇಷ್ಟ ಆಪುಂಡು ಪಂದು ಎಂಕ್ಲ ಖುಷಿ ಆಪುಂಡು ಬಿಕಾಸ್ ಲಾಸ್ಟ್ ಟೈಮ್ ಲೆಮನ್ ರೈಸ್ ಮಂತಿತ್ತು ಒಂಜಿ 4-5 ಪೀಪಲ್ ನಿಕ್ಲು ಸಬ್ಸ್ಕ್ರೈಬರ್ ಒಂದು 4 ಸಬ್ಸ್ಕ್ರೈಬರ್ ಎಂಕ್ ಇನ್ಸ್ಟಾಗ್ರಾಮ್ ಆವಡ್ ವಾಟ್ಸಪ್ ಆವಡ್ ಎಂಕ್ ನಿಖಿಲ್ ಮಂತದು ಐತ ಫೋಟೋನ್ ಕಟ್ಬಿಡ್ದಾರು ಸೊ ಮಸ್ತ್ ಥ್ಯಾಂಕ್ಸ್ ಖುಷಿ ಆಪುಂಡು ಎಂಕ್ ನನ್ನೆಲ್ಲ ಮೋಟಿವೇಟ್ ಆಪುಂಡು ಮನ್ಪಾರೆ ಆ್ಯಕ್ಚುಲಿ ಎಂಕ್ ವ್ಯೂಸ್ ಕಮ್ಮಿ ಬರ್ಪುಂಡು ಬೊಕ್ಕ ಸಬ್ಸ್ಕ್ರೈಬರ್ ಎನ್ನ ಕಮ್ಮಿ ಉಂಡು ದಾಯಗ್ ಪಂಡ ಎಂಕ್ ಟೈಮ್ ಉಪ್ಪುಜಿ ವೀಡಿಯೋಸ್ ಮನ್ಪರೆ ಟೈಮ್ ಉಪ್ಪುಜಿ ಆ್ಯಕ್ಚುಲಿ ನಮ್ಮ ವೀಡಿಯೋಸ್ ಕಂಟಿನ್ಯೂಸ್ಲಿ ಪಾಂಡ ಖಂಡಿತ ಎಂಕ್ ವ್ಯೂಸ್ ಸಬ್ಸ್ಕ್ರೈಬರ್ ಆಪುಂಡು ಎಂಕ್ ಅಂದಿತ್ತೆ ಪೇಮೆಂಟ್ ಒಂದು ಶೋ ಆಪುಂಡು ಬಟ್ ನಮಕ್ ಪೇಮೆಂಟ್ ಬರೋಡಾಂಡ ನಮ ಕಂಟಿನ್ಯೂ ವೀಡಿಯೋಸ್ ಪಾಡೋಡು ಆಪುಂಡು ಬಟ್ ಏನು ಕಂಟಿನ್ಯೂಸ್ ವೀಡಿಯೋಸ್ ಪಾಡೋಜಿ ಅಂಚಾದ ಎಂಕ್ ಪೇಮೆಂಟ್ ಬರೋಂದಿಚ್ಚಿ ಮಸ್ತ್ ಜನ ಅವೊಂಜಿಗೆ ಕೇಂದಿತ್ತೀರು ಪೇಮೆಂಟ್ ಬರ್ಪುಂಡ ಪಂದು ಆ್ಯಕ್ಚುಲಿ ಪೇಮೆಂಟ್ ಶೋ ಆಪುಂಡು ಎಂಕ್ ಎನ್ನ ದೆಟ್ ಡ್ಯಾಶ್ ಬೋರ್ಡು ಬಟ್ ಎಂಕ್ ಅವು ಕಂಪ್ಲೀಟ್ ಪಂಡ ಐತ ಇಂಕ್ರೀಸ್ ಆವೋಡಾಂಡ ಯಾನ್ ವೀಡಿಯೋಸ್ ಪಾಡೋಡು ಬಟ್ ಯಾನ್ ವೀಡಿಯೋಸ್ ಪಾಡುಜಿ ಆ್ಯಕ್ಚುಲಿ ಮಂತ್ಲಿ 1-2 ಅವರ್ ವೀಕ್ಲಿ ಒಂಜಿ ಪಾಡ್ನೆಲ್ಲ ಆಂಡ್ ಬೊಕ್ಕ 2 ವಾರ ವೀಡಿಯೋನೇ ಪಾಡುಜಿ ಸೊ ಅಂಚಾದ ಎಂಕ್ ಸಬ್ಸ್ಕ್ರೈಬರ್ ಕಮ್ಮಿ ಬೊಕ್ಕ ವ್ಯೂಸ್ಲ ಕಮ್ಮಿ ಐನಾತ್ ವೀಡಿಯೋಸ್ ಮಂತದ ಯಾನ್ ಪಾಡ್ರೆ ಟ್ರೈ ಮನ್ಪುವೆ ಹಿಂಗೆ ಮಸ್ತ್ ಖುಷಿ ಆಪುಡು ಮತ್ತೆಲ್ಲ ಅಪ್ರಿಷಿಯೇಟ್ ಮನ್ಪುವರು ಪಂದು ಸೊ ನನಾತ್ ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಂತೊಂದು ಉಪ್ಪುವೆ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ ನಿಕ್ಲು ಮಾತೆರ್ಲ ಯಾನ್ ಮುಲ್ಪ ಎಣ್ಣೆಗೆ ಜೀರಿಗೆ ಬೊಕ್ಕ ದಾಸಮಿ ಪಾಡ್ಯೆ ದಾಸಮಿ ಆಪ್ಷನಲ್ ಬೋರ್ಡ್ನ ಪಾಡೋಲಿ ಬಟ್ ಎಂಕಾಯ್ತ ಫ್ಲೇವರ್ ಇಷ್ಟ ಬೊಕ್ಕ ತುಲೆ ಮುಲ್ಪ ಚೆನ್ನ ಮಸಾಲೆ ಏನು ಆಲ್ರೆಡಿ ಬೇಯ್ಪದ್ದಿತ್ತೆ ಬೇಯ್ಪದ್ದು ಈ ಜನರಲ್ ನೋ ಪ್ರಾಬ್ಲಮ್ ನಿಕ್ಲು ಇಂದೇಟ್ಲ ಬೇಯ್ಪಾವಲಿ ನಿಕ್ಲೆ ಎಂಚ ಕಡಲೆ ಪಾಡ್ದು ಬಟ್ ಬೇಯ್ಪದ್ದಿಂದ ಬೆಟರ್ ಅಂದು ಹೆಂಗೆ ತೋಜುಂಡು ಬೊಕ್ಕ ಏನು ಟೊಮೆಟೊ ಪಾಡ್ದು ಒಂಚೂರು ಉಪ್ಪು ಪಾಡಿ ಚೂರು ಬೇಯಿ ಹೊಡತ ಸೊ ಅದಕ್ಕೋಸ್ಕರ ಬೊಕ್ಕ ಎಲ್ಲೋ ಪೌಡರ್ ಪಾಡ್ದು ಮತ್ತು ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲೆ ಯಾನು ಬೊಕ್ಕ ಯಾನು ಮುಲ್ಪ ಯಾನು ಚೆನ್ನ ಮಸಾಲ ಪಾಡೊಂದುಲ್ಲೆ ನಿಟ್ಟೆ ನಿಕ್ಲು ಚೆನ್ನ ಮಸಾಲೆಲ್ಲ ಪಾಡೋಲಿ ಒಂಜು ವೇಳೆ ಚೆನ್ನ ಮಸಾಲೆ ಇಜ್ಜಿನಾಂಡ ಜೀರಿಗೆ ಪುಡಿ ಕೊತ್ತಂಬರಿ ಪುಡಿ ಚೂರು ಚಿಕನ್ ಮಸಾಲ ಅಂಚದ ಅದನ್ನು ಪಾಡಲಿ ಓಕೆ ಬೊಕ್ಕ ಐಕ್ ಇಂದೇನು ಮೈತೊಂದುಲ್ಲೆ ಚೆನ್ನ ನಮ್ಮ ಬೇಯ್ತಂದನತ್ತೆ ಅವೇನು ಯಾನ್ ಪಾಡೊಂದುಲ್ಲೆ ತುಲೆ ಎಂಕ್ ದಾಸಮಿ ದಾಯ ಇಷ್ಟ ಪಂಡ ಈತ್ ಮಂತ್ನೆಲ್ಲ ತುಲೆ ಮಿತ್ತಡ್ ಪೂರ ದಾಸಮಿ ತೋಜುಂಡು ಅವಂತು ಫ್ಲೇವರ್ ಫುಲ್ ಆದುಪ್ಪುಂಡು ಎಂಕ್ ಐಕ್ ಇಷ್ಟ ತುಲೆ ಆತೆ ಒಂದು ಗ್ರೇವಿ ಎಡ್ಡೆ ಆಪುಂಡು ಬಟ್ ಯಾನೊಂದು ಕಡೆದು ಪಾಡ್ಯತೆ ಗ್ರೇವಿ ಒಂದಂತೂ ಸಖತ್ ಟೇಸ್ಟ್ ಆಪುಂಡು ಒಂದು ಬೇಯ್ನಾಗ ತುಲೆ ಇಂಚ ಆಪುಂಡು ಕ್ರೀಮಿ ಆದ್ ಬರ್ಪುಂಡು ಒಂದಂತೂ ರೆಸಿಪಿ ಸುದಿಗೆ ಮಸ್ತ್ ಇಷ್ಟ ಆದಿತ್ತು ನರೆಗೆ ಇಂಚ ಪೂರ ಇಷ್ಟ ಒಂದಕ್ಕೆ ಪರಾಟ ಚಪಾತಿ ಪೂರ ಇತ್ತು ನಾಂಡ ಮಸ್ತ್ ಇಷ್ಟ ಸೊ ಅದಕ್ಕೋಸ್ಕರ ಸೈಡ್ ಡಿಶ್ ಆದ ಪಂಡ ಒಂಜಿ ಸೈಡಿಗೆ ಒಂಜಿ ಪರಾಟ ಉಪ್ಪಟ್ಟು ಬಂದು ಚಪಾತಿ ಇಪ್ಪಟ್ಟು ಬಂದು ಚಪಾತಿ ಮಂತೀನಿ ನಾನು ತುಲೆ ಚಪಾತಿಲ ಇಂಚ ಕಲರ್ಫುಲ್ ಆದ ಬೈದನ್ ಬಂದು ಸೊ ಎಂಕಲ್ ಫುಡ್ ಒಂದು ಮಸ್ತ್ ಎಂಜಾಯ್ ಮಂತ ನಿಕಲ್ಲ ಈ ರೆಸಿಪಿ ಟ್ರೈ ಮನ್ಪ್ಲೆ ಎಂಚೊಂಡು ಬಂದು ಕಮೆಂಟ್ ಮನ್ಪ್ಲೆ ವಿಡಿಯೋ ಇಷ್ಟ ಆದಿತ್ತಂದ ಒಂಜಿ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು.